ನಿಕ್ಲ ಕೋಡದ ವೀಡಿಯೋಡು ಪೂರ ನಮ್ಮ ಕುಂಜಾರುಗಿರಿ ದೇವಸ್ಥಾನದ ಪೊರ್ಲು ಪೂರ ತೂಯಾರು. ಸೊ ನಮ್ಮ ಇತ್ತ ತೀರ್ಥ ದ್ವಾರ ತಲುಪಲ್ಲ ಇತ್ತ ಇನ್ನಿ ನಮ್ಮ ಮುಲ್ಪಡ್ದು ನಮ್ಮ ಕುಂಜಾರುಗಿರಿ ಕ್ಷೇತ್ರದ ದ್ವಾರದ ಎದುರುಡೆ ನಂಗೆ ಪರಶುರಾಮ ದೇವರನ ದೇವಸ್ಥಾನಕ್ಕೆ ಹೋಗಿನ ದ್ವಾರ ತೋಜುಂಡು. ಸೊ ಇತ್ತೆ ನಮ್ಮ ಮುಲ್ಪಡ್ದು ಸೀದಾ ಅಡೆಗೆ ಪೋಂದಿಲ್ಲ ಬಲೆ ಉಲೆ ಪೋದು. ಬೀಗ ಬಾರ್ದುಂಡು. ಸೊ ನಮ್ಮ ಪಿದೇದ ದೇವಸ್ಥಾನ ಎಂಚಂಡು ಒಂದು ಮಾತ ತೀಯಾರೆ. ಸೊ ಒಂದು ಇತ್ತ ನಮ್ಮ ಬೈದಿನ ಪರಶುರಾಮ ದೇವಸ್ಥಾನ ಕುಂಜಾರುಗಿರಿ ದುರ್ಗಾಪರಮೇಶ್ವರಿ ದೇವಸ್ಥಾನದ ಬಿರಾವು ಗತ್ತನಂಕು ಇದು ದೇವಸ್ಥಾನ ಸರಿಯಾಗಿ ತೋಜುಂಡು. ಸೊ ಐತ ವೀಡಿಯೋ ನಿಕ್ಲೆಗೆ ನೆಟ್ ಪಾಡುವೆ ಬೊಕ್ಕದಾದ ಬಂಡ ಇಂದುಲಂಚನೆ ಬಾರಿ ಪೊರ್ಲು ದೇವಸ್ಥಾನ ಮುಲ್ಪಾಡ್ದೆ ನಾವು ಕುಂಜಾರುಗಿರಿ ಕ್ಷೇತ್ರ ಬಾರಿ ಪೊರ್ಲುಡೆ ತೋಜುಂಡು. ಸೊ ಅವು ಕ್ಷೇತ್ರದ ದೇವಿನ ಪ್ರತಿಷ್ಠಾಪನೆ ಮಂತಿನಿ ಪರಶುರಾಮ ದೇವಿಯರೆಂದು ಪ್ರಸಿದ್ಧಿ ಉಂಟು. ಸೊ ಒಂದು ಮಲ್ತ ಎಂಕ್ ತಿರಣ ಮಟ್ಟಿಗೆ ಇನ್ಫಾರ್ಮೇಷನ್. ಸೊ ನಿಕ್ಲೆಗೆ ಈ ವಿಡಿಯೋಲ ಮಸ್ತ್ ಇಷ್ಟ ಆದಿಪ್ಪು ಅಂದಿನಿ. ಇಷ್ಟ ಆದಿತ್ತು ನಾ ವೀಡಿಯೋಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಚಾನೆಲ್ ನನ್ನ ಸಬ್ಸ್ಕ್ರೈಬ್ ಅನ್ನಕ್ಲ ಐನಾತ್ ಬೇಕಾ ಸಬ್ಸ್ಕ್ರೈಬ್ ಮಂತೊನ್ನೆ ನಿಕ್ಲೆಗೆ ನನ್ನ ಈ ಚಾನೆಲ್ ಐನಾತ್ ಎಡೆಡ್ಡ ವೀಡಿಯೋಸ್ ಕೊರಿಯರ್ ಏನು ಮಸ್ತ್ ಟ್ರೈ ಮಂತಂದಲ್ಲ ಟ್ರೈ ಮಾಡುವೆ ನನ್ನೆಲ್ಲ ಟ್ರೈ ಮನ್ಪೆ. ಥ್ಯಾಂಕ್ ಯು. ಈ ವಿಡಿಯೋ ನಾನು ಇಡೀಗೆ ಏನು ಅನ್ಪೆ. ಥ್ಯಾಂಕ್ ಯು ಸೊ ಮಚ್. ಥ್ಯಾಂಕ್ ಯು.